Gastric ಯಾನೊಂಜಿ ಇನಿ ಇಲ್ಲಲೇ ಒಂಜಿ ಮಾತ್ರೆ ಮಲ್ಪುನ ಎಂಚ ಅಂದ್ ತೋಜ್ಪಾವೊಂದುಲ್ಲೆ. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇತ್ತೆ ಮೂಲೊಂಜಿ ಪ್ಯಾನ್ಗ್ ಒಂಜಿ ಚಮಚ ಜೀರಿಗೆ, ಅವೇ ಚಮಚಡ್ ಒಂಜರೆ ಚಮಚದಾತ್ ಓಮ, ಬೊಕೊಂಜಿ ಕಾಲು ಚಮಚದಾತ್ ನಮ ಎಡ್ಡೆ ಮುಂಚಿ, ಇಜ್ಜಿ 10 ಎಡ್ಡೆ ಮುಂಚಿ ಆವು, ಜಾಸ್ತಿ ಪಾಡ್ನು ಬೊಡ್ಚಿ ಎಡ್ಡೆ ಮುಂಚಿ. ಉಂದೆ ನಮ್ಮ ಲೋ ಫ್ಲೇಮ್ಡೆ ಒಂಜಿ 10 ನಿಮಿಷ ಇಂಚನೆ ಬೆಚ್ಚ ಮಲ್ಪೊಡು. ನಮಕೊಂದು ಬೆಚ್ಚಾಂಡ ಯಾವು ಫ್ರೈ ಆಪಿನ ಬೊಡ್ಚಿ. ಪೊಡಿ ಮಲ್ಪರೆಗ್ ಸಣ್ಣ ಪೊಡಿ ಆವಡಂಡ ಚೂರು ಉಂದೆನ್ ಬೆಚ್ಚ ಮಲ್ತೊನೊಡು. ಉಂದು ನಮ್ಮ ಒವ್ವೇ ಗ್ಯಾಸ್ಟ್ರಿಕ್ ಆವಡ್ ಅತ್ತಂಡ ಆರ್ಗೆ ಬರ್ಪುಂಡು ಪುಳಿ ಅವು ಆವಡ್ ಅತ್ತಂಡ ಮೋಷನ್ದ ಸಮಸ್ಯೆ ಇತ್ತಂಡ ಉಂದು ಎಡ್ಡೆ ಆಪುಂಡು ಮರ್ದ್. ಇತ್ತುಲೆ ಒಂದು ಬೆಚ್ಚ ಆತಜಿ ನನ್ನಲ ಚೂರು ಬೆಚ್ಚ ಆವೊಡು. ಚೂರು ಅಂಚನೆ ನಮ ಫ್ರೈ ಮಲ್ತೊಂದು ಇಪ್ಪುಗ. ಇತ್ತೆ ಒಂದು ಯಾವು ಗ್ಯಾಸ್ ಬಂದ್ ಮಲ್ತು ಚಪ್ಪೆ ಅವರೆ ದೀಕ. ಇತ್ತೆ ಒಂದು ಚಪ್ಪೆ ಹಾಕಿನ ನಮ್ಮೊಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಸಣ್ಣ ಪೌಡರ್ ಮಲ್ತು ಪತ್ತೊಂದು ಬರ್ಕ. ನಮ್ಮ ಪೇಟೆದ ಗ್ಯಾಸ್ಟ್ರಿಕ್ ಮಾತ್ರೆಗೆ ತೊಂಬನಡ್ದು ನೆಟ್ ದಾಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ. ಇಲ್ಲಲೇ ರೆಡಿ ಮಲ್ತೊಂಡ ಇಲ್ಲಡೇ ಇತ್ತಿನ ಕೆಲವು ಸಾಮಾನು ಪಾಡ್ದು ಮಲ್ತನ್ನಾಂಡು. ತುಲೆ ಒಂದು ಸಣ್ಣ ಪೊಡಿ ಆಂಡ್ ನಮ್ಮ ಚೂರು ಅಂಚೆ ಬೆಚ್ಚ ಮಲ್ಪುನ ಹತ್ರ ಸಣ್ಣ ಪೊಡಿ ಆಪುಂಡು. ಇತ್ತೆ ತುಲೆ ಒಂಜಿ ಅವೇ ಚಮಚಡ್ ಒಂಜಿ ಚಮಚ ಉಪ್ಪು, ಕಪ್ಪು ಉಪ್ಪು ಬ್ಲ್ಯಾಕ್ ಸಾಲ್ಟ್, ಬೊಕ್ಕ ಒಂಜಿ ಅರ್ಧ ಚಮಚ ಹಿಂಗ್ ಪೊಡಿ ಹಿಂಗ್, ಅವೇ ಚಮಚಡ್ ಒಂಜಿ ಚಮಚ ಶುಂಠಿದ ಪೊಡಿ, ಶುಂಠಿನ ಪೊಡಿ ಮಲ್ತಿ ಒಂದಿನ. ಇತ್ತೆ ತುಲೆ ಒಂದಿನ ಪೂರ ಒಂಜಿ ರೌಂಡ್ ಮಿಕ್ಸಿ ತಿರ್ಗದ ಬತ್ತತೆ ಸೋಕು ಮಿಕ್ಸ್ ಆತಂತುಲೆ ಬಾರಿ ಶೋಕು ಮಿಕ್ಸ್ ಆತಂಡು. ನಮ್ಮ ಇತ್ತೆ ನೆಕ್ಸ್ಟ್ ಒಂದಿನ ಎಂಚ ಉನ್ಗ ಉಂಡೆ ಮಲ್ತದು ನಮ್ಮ ಉನ್ಗ ವಡ ಆಪುಂಡು. ತುಲೆ ಇತ್ತೆ ಒಂದಿನ ಒಂಜಿ ಪ್ಲೇಟ್ಗೆ ಪಾಡ್ಬೆ. ನಿಕುಲ್ ಬೋಡಂಡ ಉಂಡೆ ಮಲ್ಪರೆಜಿನ ಒಂದೇ ಈತೆ ಪೌಡರ್ನೊಂಜಿ ಡಬ್ಬಡ್ ಜಿಂಜದಿದ್ದು ನಮ್ಮ ನಿಗ್ಲೆ ಆ್ಯಸಿಡಿಟಿದ ಹೂವಾಣ ಸಮಸ್ಯೆ ಡೈಲಿ ಒಂಜಿ ಸ್ಪೂನ್ ದಾತ್ ಎಲ್ಯ ಸ್ಪೂನುಡು ಬೆಚ್ಚ ನೀರಿಗೆ ಮಿಕ್ಸ್ ಮಲ್ತು ಪರ್ಂಡಲ ಆಪುಂಡು. ಇತ್ತೆ ತುಲೆ ಒಂದು ಲಿಂಬೆದ ನೀರು, ಒಂದೇನಿತ್ತೆ ನಮ್ಮ ಕಲಪ್ಪುನ ಲಿಂಬೆದ ನೀರುಡೇ ಕಲಪ್ಪೊಡು. ಅವು ಏತು ಬೋಡ ಆತು ತೂದು ಪಾಡೊಂದು ನಮ್ಮ ಇಂಚ ಒಂದೇನು ಕಲಪ್ಪುಗ. ಒಂದು ಎಂಚ ದೇತನೊಂದು ಪನ್ಪೆ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಒಂದು ನಮ್ಮ ಇಲ್ಲಡೆ ರೆಡಿ ಮಲ್ತಿ ಉಂಡ ಅಂಗಡಿ ಕೊಣಪ್ಪುನ ಬೇಲೆನೇ ಇಜ್ಜಿ, ನೆಟ್ ದಾಲ ಸೈಡ್ ಎಫೆಕ್ಟ್ಸ್ಲ ಇಜ್ಜಿ. ತುಲೆ ಚೂರು ಕಮ್ಮಿ ಆನಂದ್ ಕೂಡ ಒಂಜಿ ಸ್ಪೂನ್ ದಾತ್ ಲಿಂಬೆದ ನೀರು ಪಾಡಿಯ. ಇಂಚನೆ ಶೋಕು ನಮ್ಮ ಹಿಟ್ಟು ಕಲತ್ತಿಲಕ್ಕ ಕಲಪ್ಪುಡು, ನಮಕ ಉಂಡೆ ಮಲ್ಪರೆ ಬರೊಡು. ತುಲೆ ಇತ್ತೆ ಈತ ಹದ ಬತ್ತನ್ ತುಲೆ ಇಂಚ ಆವೊಡು. ಇತ್ತೆ ನಮ್ಮವೇನ ಎಲ್ಲೆಲ್ಲ ಗೋಲಿ ಮಲ್ತೊನ್ಗ. ತುಲೆ ಚುಚೂರು ಎಲ್ಲೆಲ್ಲ ಗೋಲಿ ಮಲ್ತೊನ್ಗ. ಬೋಡಣ್ಣ ನಿಕುಲು ಒಂದೆರ್ಲ ಎಲ್ಲೆಲ್ಲ ಮಲ್ತೊನೊಲಿ. ಯಾನ್ ಒಂಜಿ ಈತ್ ಮಲ್ಲ ಗೋಲಿ ಮಲ್ತೊಂಡೆ. ಈತ್ ಮಲ್ಲ ಗೋಲಿ ಮಲ್ತೊಂಡೆ ಒಂಜಿ ಮಾತ್ರ ಯಾವುಂಡು ಡೈಲಿ. ಬಜಿ ಎಲ್ಯ ಮಲ್ತನ ರಡ್ಡು ದೆತ್ತೊನೊಡು ಆಪುಂಡು. ಇತ್ತೆ ತುಲೆ ಇಂಚನೆ ಪೂರ ನಮ್ಮ ಖಾಲಿ ನಮ್ಮ ಇಂಚ ಬಿರೆಲ್ಡ್ ಪ್ರೆಸ್ ಮಲ್ತದ ಇಂಚ ಉಂಡೆ ಮಲ್ತಂಡ ಆಂಡ್. ತೂಯರತ್ತ ಫ್ರೆಂಡ್ಸ್ ಇಲ್ಲಡೆ ಇತ್ತಿನ ಕೆಲವು ಸಾಮಗ್ರಿನ್ ಪೂರ ಪಾಡ್ದು ನಮ್ಮ ಒಂಜಿ ಗ್ಯಾಸ್ಟ್ರಿಕ್ ಎಂಚ ಮರ್ದ್ ಮಲ್ಪೊಡಿಂದು ಮಸ್ತ್ ಒಂಜಿ ಎಫೆಕ್ಟಿವ್ ಒಂದು ಮಾತ್ರೆ. ಖಂಡಿತ ನಿಗುಲು ಇಂಚ ರೆಡಿ ಮಲ್ತು ದೀವೊನ್ಲೆ ಇಲ್ಲಡ್. ಎನಿ ಟೈಮ್ ನಮ್ಮ ಆ್ಯಸಿಡಿಟಿದ ಪ್ರಾಬ್ಲಮ್ ಬತ್ತಂಡ ಒಂದು ಒಂಜಿ ನಿಂಗಂಡ ಆಂಡ್. ಅಗ್ಗಿದ್ ನಿಂಗೊಡು, ಅಗ್ಗಿದ್ ಉಂದೆನ್ ನೀರು ಪರೊಡು ಒಂಜಿ ಹದ ಬೆಚ್ಚ. ನಿಗುಲ್ನ ರಪ್ಪ ಗ್ಯಾಸ್ಟ್ರಿಕ್ದ ಪ್ರಾಬ್ಲಮ್ ಕಮ್ಮಿ ಆಪುಂಡು. ತುಲೆ ಇತ್ತೆ ಪೂರ ಈತ್ ಮಾತ್ರೆ ಆಂಡ್ ನಮ್ಮ ಆತ್ ಹಿಟ್ಟುಡು. ಇತ್ತೆ ಮೂಲು ಜೋರು ಬರ್ಸ ಬರೊಂದಿತ್ತುಂಡ ಐಕೆನ್ ಫ್ಯಾನ್ ದಾಡಿಟ್ಟು ದೀಯೆ. ಇಂಚ ಒಂಜಿ ದಿನ ಫ್ಯಾನ್ ದಾಡಿಟ್ಟು ದೀವನಗ ತುಲೆ ಈತ್ ಉನ್ಗೊಂಡು ನಮಕ್. ಉಂದೆನ್ ನಮ್ಮ ನನ್ನ ಒಂಜಿ ದಿನ ದೊಂಬುಡು ದಿಂಡಾವು ಮಸ್ತ್ ಬೊಡ್ಚಿ ದೀಪುನ. ಒಂಜಿ ದಿನ ಫ್ಯಾನ್ ದಾಡಿಟ್ಟು ದೀದು ಮನದಾನಿ ಒಂಜಿ ದಿನ ನಮ್ಮ ದೊಂಬುಡು ದೀಕ ಯಾವುಂಡು. ಇತ್ತೆ ತುಲೆ ಒಂಜಿ ಪ್ಲೇಟ್ಗೆ ಪಾಡಿಯ. ಉಂದೆನ್ ಇತ್ತೆ ನಮ್ಮ ದೊಂಬುಡು ದೀವೊಡು. ತುಲೆ ದೊಂಬುಡು ದೀಯನ ಒಂಜಿ ದೊಂಬು ಉನ್ಗೊಂಡ ನಮ್ಮ ಮಾತ್ರೆ ರೆಡಿ ಆಪುಂಡು. ತುಲೆ ಒಂತೆ ಪೊರ್ತು ಆಕಿನ ಒಂದು ಎಂಚ ಆತನ ತುಲೆ ಒಂಜಿ ದಿನ ದೊಂಬುಡು ದಿನನೇ ಉಂದು ಫುಲ್ ಡ್ರೈ ಆತುಂಡು. ಶೋಕಾದ್ ಬೈದುಂಡು ನಮ್ಮ ಮಾತ್ರೆ ರೆಡಿ ಆಂಡ್. ಉಂದೆನ್ ನಮ್ಮ ಒಂಜಿ ಕಂಟೈನರ್ಡ್ ಜಿಂಜ ದಿಂಡ ಎನಿ ಟೈಮ್ ನಿಕ್ಲೆಗ್ ದೆತೊನೊಲಿ, ನೆಟ್ ದಾಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ. ಖಂಡಿತ ನಿಗುಲು ಇಂಚ ಇಲ್ಲಡ್ ರೆಡಿ ಮಲ್ತಿ ಒನ್ಲೆ, ಪೇಟೆರ್ದ್ ಕೊನಪುನ ಮಾತ್ರೆಗ್ ಬಾಯ್ ಬಾಯ್ ಪನ್ಲೆ. ಉಂದು ಮಸ್ತ್ ಎಫೆಕ್ಟಿವ್ ಆದ್ಲ ಉಂಡು, ಖಂಡಿತ ಎಡ್ಡೆ ಆಪುಂಡು ಈ ಮಾತ್ರೆ. ಮೋಷನ್ ದ ಸಮಸ್ಯೆ ಇತ್ತಿನಕುಲ ಉಂದೆನ್ ಡೈಲಿ ಒಂಜಿ ದೆತ್ತೊಂಡ ಆಂಡ್. ಎಸಿಡಿಟಿದ ಸಮಸ್ಯೆ ಇತ್ತಿನಕುಲು ನಿಗ್ಲೆ ಏಪ ಎಸಿಡಿಟಿ ಆಪುಂಡು ಅಪಗ ಒಂಜಿ ಗ್ಲಾಸ್ ನೀರ್ದೊಟ್ಟಿಗೆ ಉಂದು ಒಂಜಿ ಈತ್ ಮಲ್ಲ ಮಾತ್ರೆ ದೆತ್ತೊನೊಡು, ಎಲ್ಯ ಮಾತ್ರೆ ಆಂಡ ರಡ್ಡ್ ದೆತ್ತೊನೊಡು. ಇತ್ತೆ ಒಂಜಿ ಕಂಟೈನರ್ ಪಾಡ್ದ್ ನಮ್ಮ ಮುಚ್ಚಲ ಮುಚ್ಚಿದಿಂಡ ಏತ್ ದಿನಲ ಯೂಸ್ ಮಲ್ಪೊಲಿ, ಹಾಳಾಪುಜಿ ಉಂದು. ಬೊಕ್ಕ ನಿಗ್ಲೆ ಮಾತ್ರೆ ಮಲ್ತ್ ದೀಪುನ ಬೊಡ್ಚಿಂದಾಂಡ ಅವೇ ಪೊಡಿನ್ಲ ನಮ್ಮ ಡಬ್ಬಡ್ ಪಾಡ್ದ್ ದೀಂಡ ಆಂಡ್. ಒಂಜಿ ಡೈಲಿ ಕಾಲ್ ಸ್ಪೂನ್ ದಾತ್ ದೆತ್ತೊಂಡ ಎಸಿಡಿಟಿದ ಸಮಸ್ಯೆನೆ ಕಮ್ಮಿ ಆಪುಂಡು, ಅಂಚನೆ ಮೋಷನ್ ದ ಸಮಸ್ಯೆಲ ಕಮ್ಮಿ ಆಪುಂಡು. ನಿಕ್ಲೆ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ನಮ್ಮ ಈ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲೆ ಇನಿತ ಈ ವಿಡಿಯೋ ಇಷ್ಟ ಆಂಡ್ ಎನ್ನುವೆ. ಮಾತೆರೆಗ್ಲ ಧನ್ಯವಾದ.